ನಿಕ್ಲಿನ ಮಾತೆರೆನ್ಲ ಕುಡ್ಲ ಟೆಕ್ ತುಳು ಚಾನಲ್ಗೆ ಮೊಕ್ಕೆಡೆದು ಕುನ್ವ ಇನಿ ನಮ್ಮ ಮೊಬೈಲ್ ತುಳುಳಿಪಿ ಎಂಚಗಳ ಸೊಲಿ ಪಂದು ತೆರಿಯೋನ್ಗ ಆಯ್ರು ದುಂಬು ನಿಕ್ಲು ನನಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರಂಡ ಇತ್ತೇನೆ ಮಲ್ಪಲೆ ಎಂಕುಲು ಎಂಗ್ಲೆಗ್ ತೆರಿದಿನ ಟೆಕ್ನಿಕಲ್ ವಿಷಯಲೇನು ನಿಕ್ಲೆಗ್ ತೆರಿಪಾವ ಅಂಚಾದ ನಮ್ಮ ತುಳು ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ಎಂಗ್ಲೆಗ್ ಬೆರಿ ಸಹಾಯ ಮಲ್ಪಲೆ ನಮ್ಮ ಸುರುಕಾದ ಗೂಗಲ್ಗೆ ಪೋದು ಅಲ್ಪ ತುಳು ಫಾಂಟ್ಸ್ ಪಂದು ಸರ್ಚ್ ಮಲ್ಪಡು ಅಪಗ ಫಸ್ಟ್ ಆಪ್ಷನ್ ತುಳುಳಿಪಿ ಫಾಂಟ್ಸ್ ಬಂದು ಎಂಗ್ಲಿಗೆ ತುಯರು ತಿಕ್ಕೊಂಡು ಅವೇನ ಕ್ಲಿಕ್ ಮಲ್ಪಡು ಅಪಗ ನಮ್ಮ ಎದುರುಗು ರೆಡ್ ಫಾಂಟ್ಸ್ ತುಯರು ತಿಕ್ಕೊಂಡು ಬರವು 2.0.0 ಲೋಕ ಮಂದಾರ 1.0.0 ನೆಟ್ ನಿಕ್ಲಿಗೆ ಬೋರ್ಡ್ ಆಯ್ನ ಫಾಂಟ್ಸನ್ನು ಡೌನ್ಲೋಡ್ ಮಲ್ಪೊಲಿ ಯಾನು ಮುಲ್ಪ ಮಂದಾರ ಫಾಂಟ್ಸನ್ನು ಡೌನ್ಲೋಡ್ ಮಲ್ತಂದಿಲ್ಲ ಅಂಚ ಐಟಮ್ ಇತ್ತು ಕ್ಲಿಕ್ ಮಲ್ತದ ಪೇಜನ್ನು ಸ್ಕ್ರೋಲ್ ಮಲ್ಪಡು ಅಪಗ ಡೌನ್ಲೋಡ್ ನಾವು ಪನ್ಪಿನ ಬಟನ್ ತುಯರ್ ತಿಕ್ಕೊಂಡು ಇದಕ್ಕೆ ಕ್ಲಿಕ್ ಮಲ್ಪೋಡು ಅಪಗ ನಮ್ಮ ಫಾಂಟ್ ಡೌನ್ಲೋಡ್ ಹಾಕೊಂಡು ಒಂದೆಡ್ತು ಬೊಕ್ಕ ಪಿರ ಗೂಗಲ್ಗೆ ಹೋದು ಗೇನಸಿರಿ ಪಂದು ಸರ್ಚ್ ಮಲ್ಪೋಡು ಅಪಗ ಗೇನಸಿರಿ ಡಿಕ್ಷನರಿ ಪನ್ಪಿನ ಆಪ್ಷನ್ ತುಯರ್ ತಿಕ್ಕೊಂಡು ಐಕೆ ಕ್ಲಿಕ್ ಮಲ್ಪೋಡು ಅಪಗ ಟೈಪ್ ಇನ್ ಕನ್ನಡ ಪನ್ಪಿನ ಆಪ್ಷನ್ ತುಯರ್ ತಿಕ್ಕೊಂಡು ಐಕೆ ಕ್ಲಿಕ್ ಮಲ್ತದು ಅಲ್ಪ ಇಂಗ್ಲಿಗೆ ಬೋರ್ಡೈನ ಟೆಕ್ಸ್ಟನ್ನು ಪಾಡೋಲಿ ಇತ್ತೆ ಯಾನು ಮುಲ್ಪ ಕುಡ್ಲ ಟೆಕ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂದು ಪಾಡ್ದೆ ಅವು ನಮಕ್ ಬಲ್ತ ಮೇಟ್ ತುರುಳಿಪಿಟ್ಟು ತುಯರ್ ತಿಕ್ಕೊಂಡು ತಿರ್ತಡು ಕಾಪಿ ಪನ್ಪುನ ಬಟನ್ ಉಂಡು ಅವೇನು ಕ್ಲಿಕ್ ಮಲ್ತದು ನಮ್ಮ ಕಾಪಿ ಮಲ್ಪೋಡು ಐದು ಬೊಕ್ಕ ನಮ್ಮ ಪ್ಲೇಸ್ಟೋರ್ಗೂ ಹೋದು ಪಿಕ್ಸೆಲ್ ಲ್ಯಾಬ್ ಬಂದು ಸರ್ಚ್ ಮಲ್ಪೋಡು ಪಿಕ್ಸೆಲ್ ಲ್ಯಾಬನ್ನು ಇನ್ಸ್ಟಾಲ್ ಮಲ್ತದು ಅವೇನು ಓಪನ್ ಮಲ್ಪೋಡು ಐದು ಬೊಕ್ಕ ತಿರ್ತೆ ನಮಕ್ ಎ ಪನ್ಪಿನ ಆಪ್ಷನ್ ತಿಕ್ಕೊಂಡು ಅವೇನು ಒತ್ತದು ಎಡಿಟ್ ಪನ್ಪಿನ ಆಪ್ಷನ್ ತುಯರ್ ತಿಕ್ಕೊಂಡು ಅವೇನು ಒತ್ತೋಡು ಅಲ್ಪ ಇತ್ತಿನ ಟೆಕ್ಸ್ಟನ್ನು ಡಿಲೀಟ್ ಮಲ್ತದು ನಮ್ಮ ಕಾಪಿ ಮಲ್ದಿನ ಟೆಕ್ಸ್ಟನ್ನು ಮುಲ್ಪ ಪೇಸ್ಟ್ ಮಲ್ಪೋಡು ಐದು ಬೊಕ್ಕ ನಮಕ್ ಎಡಿಟ್ ಡಿಲೀಟ್ ಕಾಪಿ ಟು ಫ್ರಂಟ್ ಇಂಚಿನ ಆಪ್ಷನ್ಸ್ ಅಲ್ಲಿ ತಿರ್ತು ತುಯರ್ ತಿಕ್ಕೊಂಡು ಅವೇನು ಸ್ಕ್ರೋಲ್ ಮಲ್ತೊಂದು ಪೋವೋಡು ಅಪಗ ಎ ಬಿ ಫಾಂಟ್ ಪನ್ಪಿನ ಒಂಜಿ ಆಪ್ಷನ್ ತುಯರ್ ತಿಕ್ಕೊಂಡು ಐತ ಮಿತ್ತ ಕ್ಲಿಕ್ ಮಲ್ಪೋಡು ಐದು ಬೊಕ್ಕ ಮಿತ್ ಮೈ ಫಾಂಟ್ಸ್ ಪನ್ಪಿನ ಆಪ್ಷನ್ ತಿಕ್ಕೊಂಡು ಅವೇನು ಕ್ಲಿಕ್ ಮಲ್ಪೋಡು ಐದು ಬೊಕ್ಕ ಪ್ಲಸ್ ಸೈನ್ ತುಯರ್ ತಿಕ್ಕೊಂಡು ಅವೇನು ಕ್ಲಿಕ್ ಮಲ್ಪೋಡು ನಮ್ಮ ಡೌನ್ಲೋಡ್ ಮಲ್ದಿನ ಫಾಂಟನ್ನು ಇದಕ್ಕೆ ಪಾಡೋಡು ಅಂಚಾದು ಡೌನ್ಲೋಡ್ ಫೋಲ್ಡರ್ಗೆ ಪೋಡು ಐದು ಬೊಕ್ಕ ನಮ್ಮ ಡೌನ್ಲೋಡ್ ಮಲ್ದಿನ ಮಂದಾರ ಫಾಂಟನ್ನು ಸೆಲೆಕ್ಟ್ ಮಲ್ತದು ಆ್ಯಡ್ ಸೆಲೆಕ್ಟೆಡ್ ಪನ್ಪಿನ ಆಪ್ಷನ್ದ ಮಿತ್ತು ಕ್ಲಿಕ್ ಮಲ್ಪೋಡು ಅಪಗ ನಮಕ್ ಮಂದಾರ ಫಾಂಟ್ ತುಯರ್ ತಿಕ್ಕೊಂಡು ಐತ ಮಿತ್ತು ಕ್ಲಿಕ್ ಮಲ್ಪೋಡು ಇತ್ತೆ ನಮ್ಮ ಪಾಡ್ದಿನ ಟೆಕ್ಸ್ಟ್ ತುರುಳಿಪಿಟ್ಟು ತುಯರ್ ತಿಕ್ಕೊಂಡು ಇಂದೇನು ಬೋರ್ಡಾಯಿ ಲಕ್ಕಾನಿಗಳು ಡಿಸೈನ್ ಚೇಂಜ್ ಮಲ್ಪೊರಿ ಯಾನು ಮುಲ್ಪ ಬ್ಯಾಕ್ಗ್ರೌಂಡ್ ಕಲರ್ನ ಚೇಂಜ್ ಮಲ್ತೊಂದುಲ್ಲೆ ಐದು ಬೊಕ್ಕ ಮಿತ್ತುಡುಪ್ಪುನ ಸೇವ್ ಬಟನ್ ಒತ್ತುದು ಸೇವ್ ಆ್ಯಸ್ ಇಮೇಜ್ ಬಟನ್ ಒತ್ತೋಡು ಐದು ಬೊಕ್ಕ ಸೇವ್ ಟು ಗ್ಯಾಲರಿ ಪನ್ಪಿನ ಆಪ್ಷನ್ದ ಮಿತ್ತು ಒತ್ತೋಡು ಇತ್ತೆ ಒಂದು ನಿಖಿಲ್ನ ಗ್ಯಾಲರಿ ಸೇವ್ ಆದುಪ್ಪುಂಡು ಇಂದೇನು ನಿಖಿಲ್ನ ದೋಸ್ತ ಎಲ್ಲೊಂಟಿಗೆ ಪಟ್ಟೊಲಿ ಕುಡ್ಲ ಟೆಕ್ ಚಾನಲ್ದ ವೀಡಿಯೋ ಅಂತೂ ಏನ ನಿಖಿಲಿ ಮಾತೆರೆಗ್ಲ ಸೊಲ್ಮೇಲು ಈ ವಿಡಿಯೋನು ನನ್ನಲಾತ ಜನಕ್ಲಿಗೆ ಶೇರ್ ಮಲ್ಪಲೆ ಅಕ್ಲೆಗ್ಲ ನಮ್ಮ ತುಳುಳಿಪಿನ ಮೊಬೈಲ್ ಡೆಂಚ ಗಲಸಲಿ ಬಂದು ತೆರಿಪಾಲೆ ನಮ್ಮ ತುಳು ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ನಮಕ್ ಬೇರೆ ಸಹಾಯ ಮಲ್ಪಲೆ ಸೋಲ್ಮೇಲು